IPL ಬತ್ತುಂಡು ನಿಕ್ಲೆ ನಾ ಎದುರುಗು comedy comedy premier league. ಸತ್ಯ ಬನ್ಪೆ ವಿನಿತೆರೆ ಲವ್ ಮಲ್ಪೆರೆ ಬಲ್ಲಿ ಏರೆಗವ್ಯ ಕಿರಿಕಿರಿ ಎಂಕುಂಜಿ ಲವ್ ಆತೀನಿ ಒಂಜಿ ಪುಲ್ಲಗಾಂಡ ಪೋತೆ ಪಾರ್ಕ್ ಕಾತು ಕುಲ್ಲು ಕುಲ್ಲು ಧ್ಯಾನ ಸುಣ್ಣ ಐಕೆ ಬೆಚ್ಚೊಡಿಸಿದ ಅಲ್ಲ ಇಲ್ಲಗೆ ಬತ್ತೀನಿ ಪಲ್ಲಕ ಪೊಣ್ಣಿಂಚಿ ಬರೋದಿಲ್ಲಲ್ಲಿ. ಏರು ಸೈಲು ಬತ್ತೀನ್ಯಾ? ಬೊಕದಾದ ರೈಲ್ ಬತ್ತೀನ್ಯಾ? ಅತಿ ಇರ್ದ ಗಿಡ ಬೈದಿನಿ, ಇರ್ದ ಗಿಡ ಬೈದಿನಿ. ఒక ಏರು ಮಾರಿದವನು ಕಾತು ಕುಲ್ಲು ಕುಲ್ಲು ಸಾಕಾನೆ ಇಂಕು. ಇರೇ ಮರ್ಲಿ. ನಾನೇ. ಈರ್ ಮೀನ್ ಇಡ ಬತ್ತಿದಂಡ ಪಾತ್ರನ ತೂಂಡೆ ಅಜ್ಜರ್ ಇರನ್ ಕೆರುವೇರು. ನಿನ್ನ ಅಜ್ಜರ್ ಮಲ್ಲ ಪಿಲಿ. ಪಿಲಿಯನ್ನಿ ಪಿಲಿ ಅತ್ತು ಎನ್ನ ಅಜ್ಜರ್ ಏರು? ಏರು? ದುಂಬು ಮಿಲಿಟರಿ ಇತ್ತಿನಾರು. ಹಾ ಹಾ ಹಾ. ಒಟ್ರ ಸಿಂದ್ ಮಲ್ಪಿನ ಅತ್ತು. ಇತ್ತವಲ್ಲೇರು? ಇತ್ತವಲ ಜೈದೇರು. ಜೈದಿನತ. ಅಂದ್. ಸೈದಿನತ್ತ. ದಾದೆ ಇರು. ಇಂದು ಕೊಡಪನ ತಂದೂರೆ ಇದ್ದಾನೆ. ಎಂಚ? ಕೊಡಪನ ತಂದೂರೆ ಇದ್ದಾನೆ. ಕಲಿಕನಾರೆ ಬೊಕ ಕೊಡಪನ ಪತ್ತೊಂದು ಏರ್ಲ ದೂರ ಪೋಪೇರು. ದೂರ. ನೀರ್ ಪನ ಇರತಿ ದಾದ ಗೊತ್ತುಂಡ? ಆ. ಕಾಂಡೇರ್ ದಿಂಚಾನ 24 ಕೊಡಪನ ನೀರ್ ಕುಟಿಯೆ. ಒಯ್ಕ್? ಖಾಲಿ ಒಂಜಿ ಮಂಡೆಗ್ ಆಂಡಲ ಪುಲ್ಲಾಯ್ಜಿ. ಇತ್ತೆ ಕಾಂಡಿಂಚಿ 24 ಕೊಡಪನ ನೀರು ಕೊಟ್ಯ? ಆ. ಹಾಂಡಲ ಬುಲ್ಲಾಯ್ಜಿ? ಇಜ್ಜಿ. ಹೌದಾನೆ? ಮಂಡೆ ಒಟ್ಟಿ. ಮಂಡೆ ಸಮಾಧಾನ ಒಟ್ಟಾರೆ ತೂವದೆ ಮೈಪುನೇನ. ಅತ್ಯವರು ಅಲ್ಲ ಜಾಪಿ. ಐಕೆ. ಆ. ಹಿರಿಯಕಲ ಒಂಜಿ ಪಾತೆರ ಬಂತೀನಿ. ದಾದಂದು? ಪೊಂಜೋಕುಲೇಪಲ ಬೇಗಲ ಕೊಡು. ಲೇ, ಯಾನ್ ಬಾಕಿದ ಪಂಚೋಕುಲ್ಲ ಕತ್ತೆ. ಅವು ತೂನ ನಂದ ಜಾಪು. ಚಿಕ್ಕ ಅಂಚತ್ತು. ಬಗ. ಯಾನ್ ಬೇಗ ಲಕ್ಕುವೆ ಅಂದಿ. ಹಾ, ಈತ ಬೇಗ ಲಕ್ಕೋಣ. ಆ. ಬೇಗ ಬಂದು ಒಂಜಿ ಏತ್ ಗಂಟೆ ಲಕ್ಕೋ ಮಾರೇದಿ? ಬೇಗ ಬಂಡ ಒರ್ ಮಾಂಟಿಗೆ. ಅವನಿಗೆ ಬೇಗನ? ಎಂಕವ್ ಬೇಗನೆ, ಎಂಕವ್ ಬೇಗನೆ. ಅಜ್ಜ ಐಕೆ ಸ್ವಾಮಿ ವಿವೇಕಾನಂದರ ಒಂಜಿ ಪಾತೆರ ಬಂತೀರಿ. ಎಂಡದಾಲ ಪಂಚಿಗೆ. ನಿನ್ನ ಅತ್ತ ಮಾರೇತಿ. ಬೊಕ? ಇಡೀ ಲೋಕೋಗೆ ಬಂತೀರಿ. ದಾದಂದಿಯೇ? ಹೇಳಿ, ಆ. ಎದ್ದೇಳಿ, ದೇಶಕ್ಕಾಗಿ ಹೋರಾಡಿ. ಎಂಚ ಎಂಚ? ಹೇಳಿ, ಆ. ಎದ್ದೇಳಿ, ದೇಶಕ್ಕಾಗಿ ಹೋರಾಡಿ. ಹೇಳಿ ಎದ್ದೇಳಿ ಎಂದು ಬಂತೀರಿ. ಆ. ಏತ್ ಗಂಟೆಗಿಂದ ಬಂತೀರಾ? ಕುಡನಿಕ್ ಗಂಟೆಲ ಪನ್ನೋಡ ಮಾರೇದಿ. ಬೊಕ ಬೇಗ ಲಕ್ಕೊಚ್ಚ. ಅತ್ಯ. ಆ. ಸೈಲು ಯಾನಿಕ್ ಕೋಡಿ ಆತು ಫೋನ್ ಮಲ್ತೆತ್ತ ಈ ಫೋನ್ ಇದ್ದಿತ್ತೀಜ. ಇರೇ ಮಂಡೆ ಸರುಂಡಿ ಮಾನೆ ಬರ ಕೆಟ್ಟಿನ. ಏ. ಈ ರತ್ತಂದಿನ ಟೈಮ್ ಪೂರ ಹಿಂಗ ಫೋನ್ ಮಲ್ಪೆರೆ ಬಲ್ಲಿ. ಹೌದೇನೆ? ಈ ಫೋನ್ ಮಲ್ಪಡೆ ಎನ್ನ ಮೊಬೈಲ್ ಏಡತ್ತನ್ ಗೊತ್ತುಂಡಾ? ಏಡ? ಅಜ್ಜಿರ್ದಿ. ಓ ರಾಮ ದೇವರೇ, ಇದೆ ನಮ್ಮ ವಿಷಯ ಪೂರ ಗೊತ್ತಾಂಡ. ಅವು ಗೊತ್ತಾದಿಜಿ. ಅವೆಂಚ? ಅವೆಂಚ ಗೊತ್ತುಂಡಾ? ಇರ್ನ ಪುದರ್ ಇಂಜ? ಪ್ರಕಾಶಿ. ಆ, ಪ್ರಕಾಶ್. ಹಾ. ಎನ್ನ ಫೋನ್ಡು ಹಾ. ಇರ್ನ ಪುದರ್ ಪುದರ್ನ ಪ್ರಕಾಶ್ ಎಂದ್ ಆಡ್ ಮಲ್ದಿನತ್ತೆ. ಬೊಕ ಎಂಚ? ಬ್ಯಾಟ್ರಿ ಲೋ ಅಜ್ಜಿರ್ ಬತ್ತು ಪನ್ಪು ನೀರ್ನ ಕಾಲ್ ಬಂದಾಗ ಆ. ಲದೇ ಶೈಲು, ಆ. ಕಾಂಡೇರ್ ನಿಂಚ ಪಾತೇರ್ ಪಾತೇರ್ದ ಮೊಬೈಲ್ ಚಾರ್ಜ್ ಮುಗಿದಿಂಡು. ಆ. ಅಲ್ಲ, ಇನ್ನು ಚಾರ್ಜ್ ಇಲ್ಲ ಯಾಂದಾದ ಗೊತ್ತುಂಡಿ. ಆ. ಚಾರ್ಜ್ ತೀರಂದು ಬರ್ಪುಣಿ. ಆ. ಎರಡು ಪುಂಡಿ ಪೋಡಿ. ಅದೇ ಸೈಲು, ನಿನ್ನ ಅಜ್ಜಿರು ಮಂಗಿ. ಇರ್ನ ಅಮ್ಮಿ ಮಂಗಿ. ಮಂಡೆ ಸರಿ ಜನ ಲೇ, ಎರಡು ಪಾತೇರ್ ಪಾತೇರ್ ಹಿಂಗ್ ಪೊಡ್ತಾಂಡು ಹಿಂಗ್ ಕಾಲೇಜ್ ಬರಂಡು ಬರ್ಬೆ, ಬಾಯ್. ಏ ಸೈಲು, ಚೂರು ಉಂತಿಯಾ? ದಾಗಿ? ಯಾನ್ ಪಾತರಂತ ತಬೈದಿನಿ. ಆ. ಅದ್ಯ. ಆ. ಯಾನ್ ನಿಂದ ಕಿಣ್ಣಿ. ಆ. ಈ ದಿನೋಲ ಕಾಲೇಜಿಗೆ ಹೋಗ್ಬತ್ತ? ಅಂದು. ನಿಕ್ ಬೋರ್ ಆಪುಜೆ? ಎಂಗ್ ಬೋರ್ ಆಪುಜಿ. ಹೌದಾನೆ? ಎಂಗ್ ಫ್ರೆಂಡ್ಸ್ ಉಲ್ಲೇರು. ಆ, ಆ. ನಿನ್ನ ಫ್ರೆಂಡ್ಸ್ ಅಖಿಲೇತ? ಏರು? ಜಲಾಜ, ಆ. ವನಜ, ಆ. ಗಿರಿಜ. ಎಬಿ, ಎನ್ನ ಫ್ರೆಂಡ್ಸ್ ಅಕಲತ್ತೆ. ಮಗ. ಐತಪ್ಪಿ, ಸೇಸಪ್ಪಿ, ಕೊರಗಪ್ಪಿ. ಬೊಕ್ಕ? ಬೊಕ್ಕ ಯಡಿಯೂರಪ್ಪಿ. ಬೊಕ್ಕ ಈ ಸರಪ್ಪೆ? ಆರಿಜ್ಜೇರು. ಹೌದಾನೆ? ಅಕ್ಲಕ್ಲೆ ಸರಿ. ಅತ್ಯ ಸೈಲು, ಆ. ಯಾನ್ ನಿಂದ ಕಿಣ್ಣಿ. ಆ. ಈ ಪುಂಜೋಕ್ಲ ಫ್ರೆಂಡ್ಶಿಪ್ ದಾಯ ಮಲ್ಪುಜ. ಪುಂಜೋಕ್ಲ ಫ್ರೆಂಡ್ಶಿಪ್ ಮಲ್ಪೆರ ಬಲ್ಯಪ್ಪ. ಹೌದೇನೆ? ಪುಂಜೋಕ್ಲೆ ನಂಜಿ, ಅಕ್ಲೆ ಮೂಂಕುದ ಕೊಡೀಟುಪ್ಪುಂಡು. ಆ ಮೂಗುತಿ. ಚೆಕ್ ಮೂಗುತಿ ಅತ್ತಕ್ಲೆ ನಂಜಿ. ನಂಜಿ. ದಾದ ಗೊತ್ತುಂಡೆ? ಆ. ಯಾನ್ ಕಾಲೇಜಿಗೆ ಸುರುಕ್ ಪೋನಾಗ ಆ. ಅಕುಲು ಎಂಚ ಕುಲ್ಲೊಂದಿತ್ತೇರು ಗೊತ್ತುಂಡಾ? ಎಂಚ? ಲೇ, ಇಂಚ. ಎಂಚ? ಇಂಚ. ಎಂಚ? ಚೆಕ್ ಉಂತಲೆ ತಾಂಟ ತಿಕ್ಕಂಡೆ ಏತ್ತ ತಾಂಟವ ಮಾರ್ಲೇರ್ಲಕ. ಲೇ, ಐಟ್ ಆಂಜೋಕ್ಲ ಫ್ರೆಂಡ್ಶಿಪ್ ಮಲ್ಪೋಡು. ಹಾ, ಅವೆಂಚ? ಅಕಲ ಮನಸ್ಸೆಂಚ ಗೊತ್ತುಂಡೆ? ಎಂಚ? ಮೈದಾನದಲಕ. ಹಾ, ನೆಹರು ಮೈದಾನ. ಚೆಕ್, ನೇರ ಮೈದಾನ ಅತ್ತೊಂದು ಕೇಂದ್ರ ಮೈದಾನ. ಮರ್ಲೆರ ಕಂಚತ್ತು ಅಕ್ಕ ಮನಸ್ಸು ವಿಶಾಲವಾದ ಅವೆಂಚ ಅಪ್ಪಲ ಎಂಚ ಗೊತ್ತುಂಡೆ ಒಂಜಿ ಡ್ರೆಸ್ ಯಾನ್ ಹೊಸತ್ ಪಾಡುಂಡ ಕೇಂಡಿ ಶೈಲು ಡ್ರೆಸ್ ಹೊಸತ್ತಲ್ಲ ನಿನಗಾಗಿಯೇ ಮಾಡಿಸಿದಂತಿದೆ ಇದಕ್ಕೆ ನಿನಗೆ ಮಾತ್ರ ಮುಂಬುದು ಕುಡಕಲ್ ಪನ್ಪುಣಿ ಆ ಡ್ರೆಸ್ ಅಪ್ಪ ತೆಗೆದುಕೊಟ್ಟಲ್ಲ ಅಮ್ಮ ತೆಗೆದುಕೊಟ್ಟಲ್ಲ ಕಂಡಿನಿಯಾ ಎಲ್ಲ ಕಂಡು ನೀ ಮರ್ಲೇರಕ್ಕ ಅಂಚ ಆಂಜೋಕುಲ ಮನಸ್ಸು ವಿಶಾಲ ಒಂಜೋಕುಲ ಒಂದು ಗೊತ್ತುಂಡ ತೆರೆ ಅಂಚ they ಇರು ಈತ್ ಪುರ ಪಾತಿರ್ವತ ಅಂದಿ ಇರ್ನ ಒಂಜಿ ಮೋನೆಗೆ ಒಂಜಿ 5 ರೂಪಾಯಿ ಟೂವಲ್ ಕೊಡ ಕೊಡ್ತಾರೆ ಈ ಕಾತಲ ಗತಿಗೆಟ್ಟ ಮಾರೆ they ಗತಿಗೆಟ್ ನತ್ತು ಮುಖ ಅವು ಬಿಡ್ಲೆ ಮುರಂಡಲಿಂಚ ಪನ್ನೊಂದುಲ್ಲ ಗೆಜ್ಜೆ ಕೊನತ್ ಕೊರ್ಲೇನ್ ಈರ್ ಗೆಜ್ಜೆ ಕೊನತ್ ಕೊರಿಯರ ನಾ ಮಾರೇದಿ ನಿಕ್ಕ ಗೆಜ್ಜೆತ್ತ ನಿಕ್ಕ ಒಂಜಿ ಗೆಜ್ಜೆ ಕೊನಪೇನ್ ಎಂಚ ಒಂಜಿ ಗೆಜ್ಜೆ ಕೊನಪೆ ಒಂಜಿ ಕಾರ್ಗೆ ಗೆಜ್ಜೆ ಕಟ್ಟೋದು ಕುಡೊಂಜಿ ಕಾರ್ಗೆ ಇಲ್ಲ ಗುಜ್ಜೆ ಕಟ್ಟೋಣ ಅಂಚ ಹತ್ತು ರಡ್ಡು ಗೆಜ್ಜೆಲ ಕೊನಪೆ ಎಂಚ ರಡ್ಡು ಗೆಜ್ಜೆಲ ಕೊನಪೆ thank you ಪುಟ್ಟ ಈ ಪುಟ್ಟ ಪುಟ್ಟ ಬಣ್ಣ ಗಿರಿಗೆ ಚಟ್ಟ ಕಟ್ಟಿ ಜನ ಯಾವ ಮಾರೇದಿ ಅವೇ ಪುಟ್ಟ ಈ ರಂಚ ಪಂಡ್ರೆ ಬಲ್ಲಿ ಹೌದನಿ ದೇಪಂಡ ಎಲ್ಲ ನಿನಗೆ ಮದಿಮೆ ಎರಡು ಅಂದಾತ ಯಾತಿಯ ಸೈಲು ನಮ್ಮ ಐತೆ ಮದಿಮೆ ಆಪನಂಡು ಏ ಪದಿಕಾಯ ಆಟಿಡು 14 ಫೋನ್ ಅಲ್ಲ ದಾದ ಉಲಾಯಿಲೆ ಪೇರಣ ನಮ್ಮ ಮದಿಮೆ ಆಕೆ ಬನ್ನಿ ಮದಿಮೆ ಆಪುಣಿ ಆಟಿಡು ಮದಿಮೆ ಆಪುಣಿ ಕುಲೆಕ್ಕತ್ತ ಎಲ್ಲ ಬನ್ನಿ ಕುಲೆಕ್ಕೆತ್ತ ಇದು ಕುಲ ಉಂಡು ಅಲ್ಲ ಮೂಲು ಪನ ಪನ ಅಂದು ಕುಲೆಕ್ಲೆ ಆಟಿಡಿ ಅಮ್ಮ ಕುಲೆಕ್ಲೆ ಮದ್ಮೆ ಅಪ್ಪನ ಆಟಿಡಿ ಪನ್ಲ ಕೇತು ಕುಲಲ್ಲ ನಾನುಂಡ ಮೂಲು ರಡ್ಡುಲ್ಲ ಒಂಜಿ ಉದ್ದದ ಒಂಜಿ ಕುದ್ದದ ಬೊಕ್ಕ ಬೊಕ್ಕ ತಿಪ್ಪದ ದಾನ ಬೇಕುಲ್ಲ ಕುಲ್ಲ ಆ ಪಲ್ಲಕ್ಕೆ ಒಂದೇ ಶೈಲ ಎಂಚ ಶೈಲು ಓಕೆ ನಾನು ಕೈಲ ಪಲ್ಲಗೆ ತಾನದೆ ಬಿದ್ದಾಯಿದ್ದೀನಿ ಹೌದಾದ ಗೊತ್ತಿಲ್ಲ ಗಿಡ ಕೊಂಚ ನಾಯಿ ಬತ್ತಿತ್ತು ಐನ್ ಗಿಡ ಪೇರೆ ಬತ್ತಲಿ ಗಿಡತನ ಗಿಡತ್ತೆ ಹೋಂಡ ಹೋಂಡು ಬೊಕ್ಕ ಮೂಲೆ ಉಂಟು ಎಂಚಿಡಿ ಪಲ್ಲಕ ಒಂದೇರು ಪ್ರಕಾಶತಿ ರಿಕ್ಷಾ ಪ್ರಕಾಶ ಪ್ರಕಾಶಿ ದಾನೆ ಮಿಂಚಿ ಬತ್ತಿಂದಾನೆ ಅವು ದಾದ ಗೊತ್ತು ವಿಟಲಣ್ಣ ಜಲಚಕ್ಕನೆಲ್ಲ ಕಟ್ಟಿತ್ತೀನಿ ಅಂಚೆ ಇನ್ನು ಕೊರ್ರೆ ಬತ್ತೀನಿ ಆಹಾ ಜಲಚಕ್ಕನೆಲ್ಲ ಕಟ್ಟಿತ್ತೇನೆ ಕೊರ್ರೆ ಬತ್ತೀನಿ ಕೊರಿಯಾನ ಕೊರಿಯೆ ಅಲ್ತೊಂಜಿ ಕಟ್ಟು ಕೊರ್ತು ಮುಲ್ತೊಂಜಿ ಎಲ್ಲೆ ಕಟ್ಟು ಕೊನಕಂತ ದಾದಿ ಮತ್ತೆ ಗೊತ್ತ ಗೊತ್ತಾಗ್ಬಿಟ್ಟಿದೆ ಇಟ್ಲ ಇಡೀ ಊರು ಪ್ರಚಾರ ಆತನು ಮಾರಿ ನಿಕ್ಲ ಅಜ್ಜರೇ ಗೊತ್ತಣ್ಣ ಮಾರೆ ಬೆಡಿ ಶೂಟ್ ಮಾಡ್ಸಿ ಕೆರುವೆ ಬೊಟ್ಟಿ ಲೆಪ್ಪರನ್ನು ಮಾಡೋಡ ಉಮೇಶಣ್ಣ ಅವೆಂಕಲ್ ಪಾತೇರ್ನ ಪ್ರಾಯತ್ತ ಎಂಚ ಪ್ರಾಯತ್ತ ಟೀ ಪಾಯತ್ತ ಯಾನಲ್ಲಿ ಏತ್ತು ಮೋಕಿ ಮಲ್ಬೇಕು ಗೊತ್ತುಂಡೆ ಒಂದದೆ ಆಡಮ್ಮ ಹಾಲು ಬಂಡೆ ಇಂಕ ಪ್ರಾಣ ಎಂಚ ಪ್ರಾಣ ಲಕ್ಕ ಗೋನ ಪ್ರಾಣ ಅಲ್ಲಿಗೋಸ್ಕರ ಏತ್ತು ಕವನ ಬರುತ್ತೆ ಗೊತ್ತುಂಡೆ ಪರಮಾತ್ಮ ಬೊಕ್ಕ ಮಾಡೊಂದಲ್ಲ ಪ್ರಕಾಶ ಏತ್ತು ಕವನ ಕವನ ಕೇನ್ವರ ಅಂದದೆ ಎಟ್ಟೆಟ್ಟು ಪನ್ಪೇರಿ ನಿಕ್ಯಾವು ಬಗಲಮ್ಮ ಕೇನ್ವರ ಓ ಪ್ರಿಯತಮ್ಮಿ ಅಲ್ಲ ಉಲ್ಲಗತ್ತ ಏರಿ ನಮ್ಮಿ ಕವನ ನನ್ನಲ್ಲಿ ಉಂಡು ಕೇಳಿ ಎಂಚ ಓ ಪ್ರಿಯತಮಿ ಕರುಣೆಯ ದೊರೆಯ ಕಿರ್ಮೇರೆ ಕಿರ್ಮಂದು ಕರುಣೆಯ ದೊರೆಯ ಕವನ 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 ನನ್ನೆಲ್ಲ ಉಂಡು ವಾಡಮ್ಮ ಸಮ ಕೇಳಿ ಎಂಚ ಮಿಂಚಾಗಿ ನೀ ಬರಲು ತೆಡ್ಲಾಗಿ ಅವಳ ಅಜ್ಜರ್ ಬರಲು ಬಂದು ಬೆಡಿಯಲ್ಲಿ ಸುಡಲು ಎಂಚಿದೆ ಕುಸಲ್ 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 ಮಲ್ಲಕ ಪ್ರಕಾಶ್ ಅತ್ತ ಅಂದು ಆಡಮ್ಮ ಆಡ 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 ಮಲ್ಲಕ ಅಜ್ಜರಲ್ಲಿ ಅಜ್ಜರುಲ ಇಲ್ಲ ಲಪ್ಪರ ಬೈತೆ ಲಪ್ಪರ ಅಜ್ಜ ಎಂಕಿಲ್ಲಿಕ್ಕೆ ನೆರಪುನಿ ಒಡನೆ ಲೆಪ್ಪುನಿ ಮಾರಿ ಬಜಿ ನಿನ್ನ ಮಸ್ತೀನಿ ಓ ಮಾತಾಡಣ್ಣ ಮಾತಾಡಣ್ಣ ಬದೇ ಇದೇ ಬಲೆ ಮಲ್ಲಕ ಏರು ವಿಠಲೇನಾ ಓಕೆ ಶಶಿರಾಜ್ ಕಾವೂರ ವಿಠಲೆ ಮಾರ್ರೆ ಯಾಪಲ ವಿಠಲೆ ಅತ್ತ ನಾನು ವಿಠಲ ಎಂಚಿದ ನಾನು ಮಾಧವನ್ ಉಲೈ ದಾದ ಅಂತ ಅಂತಾರೆ ಉಲೈ ಟಿವಿ ತೂಂತೆ ಡಿಸ್ಕವರಿ ಚಾನಲ್ ಯಪ್ಪ ಪರಬ ಪೋಕಲ್ಲ ಡಿಸ್ಕವರಿ ಡಿಸ್ಕವರಿ ಬಾರಿ ಎಡ್ಡೆ ಅವು ನಾಯಿ ಬಿಚ್ಚದ ನಾಯಿ ಬಿಚ್ಚದ. ಬಾರಿ ಲಾಯ್ಕ ದಾದ ಪನ್ಪ ವಿಠಲ ದಾದ ಯಾನ ತೂನಾಗ ಒಂಜಿ ಪೆತ್ತನ ಪಿಲಿ ಪತ್ತರ ಅಂದಾಜು ಮಲ್ತೊಂದಿತ್ತು ಅಪ್ಪಗೆ ಇಲೆತ್ತ ಯಾನ್ ಲೆತ್ತಿನೇಟ ಅಂದು ಈ ಜನ ಒಂಜಿ ಕುದಿಕ್ಕೆ ಅವೇನು ತುಂಬುದು ಪಲ್ಲೆ ಅವೇರು ಅವೇ ಕುದಿಕೆ ಚಿಕ್ಕದಾದಿ ಕುದಲ್ಲಮ್ಮ ಕುದಲ್ಲ ಈದಾ ನಾಲ್ಪುಂಡೆ ಮುಲು ಈದಾ ನಾಲ್ಪುಂಡೆ ಮುಲು ಅವು ನೀರ್ ನಾಯಿ ನೀರ್ ನಾಯಿ ನೀರ್ನ ಆತು ಬೊಕ ಒಂದು ಮರಲ್ ನಾಯಿ ಚಿಕ್ಕದಾದಿ ಇಂದು ಏರ್ಗತ್ತಾನ ಏರು ಓದ ಎನ್ನ ಪುಲ್ಲಿ ಎಂಚ ಎನ್ನ ಪುಳ್ಳಿ ಇರ್ನ ಪುಳ್ಳಿ ಎನ್ನ ಪುಳ್ಳಿ ಚಿಕನ್ ಚಿಲ್ಲಿ ಹೌದೇ ಅವಕ್ಕಿಲ್ ತೆರ್ಪೇರ್ನ ತೆರ್ಪಾಡು ಎನ್ನ ಪುಳ್ಳಿ ಆತ ಅಂದಪ್ಪ ಬಾರಿ ಶಿಸ್ತು ಸಾಂಗದೆ ದಾತೆ ಬಾರಿ ಶಿಸ್ತು ಸಾಂಗದೆ ಅಲ್ಲಿ ನಾನು ಶಿಸ್ತು ಯಾನು ತುಯ್ಯ ಮೂಲ ಬಂದಾಗ ಒಂಚೂರು ಲೇಟ್ ಆತಂದ ಶಿಸ್ತು ಅಶಿಸ್ತು ಆತು ಚಿಕ್ಕದಾದಿ ಹೌದು ಆ ಶಿಸ್ತು ಬೋರ್ಡು ಈ ಪರಪ ಗಂಧ ಜಾತಿ ಆ ಶಿಸ್ತು ಬೋರ್ಡು ಹಾ ಎಂತ ಗೊತ್ತನಾ ಎಂಚ? ಏತು ಶಿಸ್ತು ಇಡ್ತಾರ ಮೋಲೆ ನಾನು ಬಲವಂಡ ಬರ್ಪಲ್ ಕೋಲವಂಡ ಪೋಪಲ್ ಎಂಚ ಬಲವಂಡ ಬರ್ಪಲ್ ಕೋಲವಂಡ ಪೋಪಲ್ ಈ ಸರ್ತಿ ಪೋಯಿ ನಾಲ್ ಬರ್ಪುಜೋಲ ಹಾ ಬಾರಿ ಶೋಕ ಅದು ಶಿಸ್ತು ಸಾಂಗದೆ ಶಿಸ್ತು ಭಯಂಕರ ತೋಲೈತೆ ಹಾ. తెలిపిದೆ తెలుపు తెలుపు నెక్కల బూర్ద గులిపిದೆ పోలే ಶಿಸ್ತಿಯೇ ఒక ಶಿಸ್ತು ಪಲ್ಲೆ ಕೊಲ್ಲಲ್ಲ ಆಡ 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 ಪಲ್ಲೆ ಕೊಂದು ಏರು ಒಂದು ಯಾರು ಏರು ಪ್ರಕಾಶ್ ರಿಕ್ಷಾ ಡ್ರೈವರ್ ಪ್ರಕಾಶ್ ಇದು ರಿಕ್ಷಾ ಡ್ರೈವರ್ ಪ್ರಕಾಶ್ ಓ ಮಾರಿ ದಾದ ಬಿಸ್ಕೆಟಾ ಬೇಡ ಹಿಂಗ್ ಮೇನ ಸೊಂಟ ಬಲಿ ಪಡಿಯ ಮುರಣಿ ಅನ್ನ ಪುಳ್ಳಿಲ್ಲ ಪುಳ್ಳಿನ ದೋಸಿಲ್ಲ ಕಾಲೇಜ್ ಅಂತ ಬಂದಾಗ ಮೇರಿ ಪನ್ಪಿನ್ಗೆ ರಿಕ್ಷಾ ರಟ್ಟ ಒಂದು ಪೋಪೆ ಏ ತಾಂಕಾರ ಓ ಪ್ರಕಾಶ ಒಂಜಿ ಮಿಲಿಟರಿ ದಾರು ರಿಟೈರ್ಡ್ ಮಿಲಿಟರಿ ಆರ್ ನಮ್ಮ ಪುಳ್ಳಿನ ರಕ್ತವೇ ಪನ್ಪುನ ವಿಠಲಣ್ಣ ಅವು ವಿಷಯ ಬೇತಿ ಎಂಚಿನ ವಿಷಯ? ಅವು ದಾದ ಗೊತ್ತುಂಡೆ ಯಾನು ಮುರನಿ ರಿಕ್ಷಾ ಬಿಡು ಒಂದು ಬರೋಂದಿತ್ತೆ ಎದುರು ತೂಪೆನ ಪಲ್ಲೋಡು ನೀರಿತ್ತೀನಿ ಮೆಲ್ಲ ಮಂಡೆ ಬಿದೆ ಬಾರ್ದು ನೀರು ಪರಿಯನ ತೆಕ್ಕಿ. ನೀರು ಬರ್ನಾತಿ ಬೊಕ? ಮಂಡೆ ಬಿದೆ ಬಾರ್ದು ಎದುರು ತೂಪೆನೆ ತೂಪೆ. ನಾಲ್ ಪುಂಜುಗಳು ಬರೋದಿಲ್ಲ ಇಂಬ್ಯಾಗ ತಡೆ ಇಜ ತೆಕ್ಕಿ. ಅಂಚತ್ತಿ ಒಕ ಮಂಡೆ ಬಿದೆ ಬಾರ್ದು ಪಂಡೆ ದಾದಾದ್ದು ಅಪ್ಪ ಒಂದು ಬರಿಕ ಬೋಲೆ ಇಜಿನ ನೀರು ರಟ್ಟ ಒಂದು ಬೊಂಬೆ. ಓ ಪರಮಾತ್ಮ ಈ ದಾದ ಪಣ್ಣಿ ನೀರ್ ರಟ್ಟ ಒಂದು ಪ್ಯಾನ್ ನೀರು ರಟ್ಟ ಒಂದು. ದಾದ ಕೇಂದ್ರ ಮಾಧವಣ್ಣ ತಾನೆ. ದಾದವಣ್ಣಿ ನೀರ್ ರಟ್ಟ ಒಂದು ಪ್ಯಾನಿಗೆ ಮೇ ನೀರ್ ರಟ್ಟ ನೀರ್ ಪುಳ್ಳಿ ತಗೊಂಡಳು ಆಲ್ ಮಣ್ಣಲ್ಲಿ ಎಂಗಲೇ ರಟ್ಟ ಒಂದು ಬೋದ ಅಂಚಂಡ ಹೌಸಯ್ಯಾಡು ಮೇನ ಕೂಡ ರಿಕ್ಷಾ ಪಿರೋಡ್ ಬರ್ಪಿನಿ ಬರೆತ್ತಿನಿಗೆ ದಾದಾಗೆ ಹೋದ ಬರ್ಪೇನ್ ಒಂದು ಮಂಡ ಸಮಾನ ಬೇ ರಿಕ್ಷಾ ಮಾತ ಅಂಚಾರ ಪುನಃ ಅಡ್ಡೆ ಅಪ್ಪನು. ನನ್ನ ಚೇಂಜ್ ಮಲ್ಪು ಎಂಜ ವಾಪೆ ಬರ್ಪುಜಿ ನಾನೇ ನಿಂಜ ಈ ಮಿಲಿಟರಿ ನಾನೇ ನಿಂಜಮ್ಮ ಏರಮ್ಮ ಮಿಲಿಟರಿ ಒಂಜಿ ರಿಟೈರ್ಡ್ ಆಫೀಸರ್ ಮೇರ ಈ ದಾದವನ್ಪ ನಾನೇ. ಏಪ್ಪನೆ ಸೈ ಹೊಡಿತೀನಿ ಈ ಶಿವ ಏಪ್ಪನೆ ಸೈ ಹೊಡಿತೀನಿ ಅಂದ? ದಾದವನ್ಪ ಒಂದು ನಮ್ಮನ ಮೇರೆನ್ ತೂಪನ ನಮ್ಮನ ಪುಣ್ಯ ಇಜಿಂಡ? ಇಜಿಂಡ ಏಪ್ಪನೆ ಬೊನ್ಯ ಈ ದಾದವನ್ಪ ಮೇರ್ನ ಕತೆ ಸಾಹಸಗಾದ ಮೀನಿ ಕೇಂಡ ಮಾರಾಯ ಈ ಇಲ್ಲಡೆ ಹೋದ್ ಬಲ್ದಿದ್ದನು ಏ ದಾದಿ ಸಾವು ಇರ್ನ ಕೋಡಿ ಹಾಪುಡು ಮಾರಾಯ ನೆಟ್ಟು ಮಾತ ಅಂದ ಅಂಚಿನ ದಾದುಂಡು ಭಾರತ ವರ್ಮಣ ತಾಜ್ಪತ್ತಂಜಿನ ಸೀಡ್ ಭಾರತದಲ ಚೀನಾದಲ ನಡು ವಾರ ಹಾಕೊಂಡು ಆ ಪಂಡುದ ಪಂಡು ವಾರ ನಿನ್ನ ಅಮ್ಮೆನ ಚೀನೋಡ ಅಮ್ಮೆದಿದ್ದನ ಮಂಡ ಸಭೆ ಚೆನ್ನ ಎಂಜಿನ ಚೀನಾಡು ಪಂಡಾಪಿನಿ ಗಲಾಟೆ ಮೇ ದೇಶ ದೇಶದ ನಡುಟು ಗಲಾಟೆ ಗಲಾಟೆ ಹಾಕೊಂಡು ಭಾರಿ ಎಂಚಿನ ಭಾರಿ ಭಯಂಕರ ಗಲಾಟೆ ಈ ದಾದ ಅನ್ಪ ಆ ಟೈಮ್ ಚೀನೋಡರಿ ಸೈನಿಕ ಬರ್ಪೆ ಕಂಡುದು ಮೇರೆ ತೂದು ಒಂಜಿ ಪಿಸ್ತೂಲ್ ಉಡ್ಪೆ ಎಂಚ ಎಂಚ ಪುಸ್ಕ ಪುಸ್ಕ ಅಂತ ಒಂಜಿ ಎಂಚಿ ಸಾವು ಡಿಬ್ಲಿಸ್ ಬುಡ್ಪಿನಿಯ ಎಂಜಿನ ಪುಸ್ಕ ಪಂಡದಲ್ಲ ಬುಲೆಟ್ ಉಂಡಾ ಇದು ಚೀನಾ ದಕ್ಕ ಗೊತ್ತಿಜ್ಜ ಎಂಚ? ಚೀನಾ ದಕ್ಕ ಪುಸ್ಕ ಬುಲೆಟ್ ಇಜ್ಜ ಕುಡಂಜಿ ಅಕ್ಲ ಆ ಟೊಯ್ಯ ಅಂದ್ ಟೊಯ್ಯ ಏ ಅಕ್ಲ ಕುಡಂಜಿ ಪೊಡಸ್ ಪೊಸತ್ ಬರ್ರೆ ಗೆಲ್ಲಂಜಿ ಓ ಓ ದಬಕ್ ದಬ ಐಸ ದಬಕ ದಬ ಐಸತ್ ಅಮ್ಮೇರ್ ಪೊಲೀಸ್ ಎಂಜಿನ ಎಂಜಿನ ಪಿಕ್ಚರ ಮಾರಾಯ ಅವ್ ಬುಲೆಟ್ ಬಿಡ್ತೀನಿ ಅಕ್ಲ ಬೇತನ ಬೊಕ್ಕ. ಈ ದಾದವನ್ ಪಂಚಿತ್ ನಾನು ವಿಶೇಷ ವ್ಯಕ್ತಿ ಸೇನಾದಿ ನಮ್ಮ ಮಾಧವನ್ನೇ ಕುಡಂಜಿ ಪಂಡ ಇವ ಆರ್ನ ಗಲಾಟದ ವಿಷಯ ಪಂಡ ಈ ಕೋರ್ತು ಜೀವದೆ ತೊನ್ನುವ ಏ ತಾಗಿ ಹೆಚ್ಚಿನ ವನ್ಪ ಸಾರತ್ತ ಒರ್ಮಣತ್ತು ಮುಪ್ಪತ್ತೊಂಜಿನ ಈ ಸೀಡ್ ಮೇಲೆ ಒಂದು ಗಲಾಟೆ ಅಂತಿನ ಸೀನ್ ತುಯನ್ನ ಮಾರಾಯ ಕೋರ್ತು ಬಲಿಪಿರಲ್ಲ ಏ ಎಂಚಿನ ಡಿಬ್ಲಿಸ್ ಬುಡ್ಪ ಮಾರ ಹಾಗೆ ಯಾನು ಪುಟ್ಟುದಿನೇ ಸಾರದ ಮನೆ 45 ಯಾ ಇತ್ತೆ ಪುಟ್ಟುದಿನ 45 ಬೊಕ್ಕ 31 31 ಇರ್ತದೆ 31 ಬೊಳ್ಳ ಬೈದಿ ಒಟ್ರಸ್ ಪಾತೇರ್ನ ಅಂಚ ಅಂಚಿತ್ತ ಒಂಜಿ ವಿಶೇಷ ವ್ಯಕ್ತಿ ಈ ದಾದ ಪನ್ಪ ಮೇರೆ ಬೇಲೆ ಬದ್ದು ಬನ್ನಾಗ ಕಾಲಿ ಮೇಲೆ ಮೇರೆ ಅಂಚೆನೆ ಬಿಡ್ತೇರ ಎಂಚ ಏ ಮೇರೆ ಈರು ಅಂಕಲ್ ಪನ್ಪುನಿ ದಾದಂದಿ ಈರು ಅಂಚೆನೆ ಪಾರ ಬಲ್ಲಿ ಅರೆ ಒಂಜಿ ಭಾರಿ ಮಲ್ಲ ಒಂದು ಅವಾರ್ಡ್ ಕೊಡ್ತಿದ್ದೀರ ಅಂದ ಏ ದೇವ ಅವಾರ್ಡ್ ಕೊಡ್ತೇರು ಅಂದ ಮೇರೆ ಪನ್ಪೇರು ದಾದಂದಿ ಅವಾರ್ಡ್ ಕೊಡ್ತೀನಿ ಅಂದು ಕೋಟೆ ಮುರಾಣಿ ಪಂಡೇರು ದಾದಗೆ ಮೇರೆ ಕೇಂದಿನಿ ಕೇಂದ್ರ ಕಣೇರೆ ದಾದೆ ಅಂಗಡಿ ಹಿಡಿದು ಕುಂಬಳ ಗಣಪನ ಮಾರೆ ಅಕಲ್ ಕೊಡ್ತೀನಿ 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 ಅಕಲ್ ಕೊಡ್ತೀನಿ ಅಂಚಿತ್ತೊಂಜಿ ವಿಶೇಷ ಅವಾರ್ಡ್ ಅವಾರ್ಡ್ ಗೊತ್ತುಂಡ ಭಾರಿ ಮಲ್ಲ ಅವಾರ್ಡ್ ಏ ವೀರ ಮದಕರಿ ವೀರ ಮದಕರಿನ ಪಿಕ್ಚರ ಮಾರೆ ವೀರ ಕೇಸರಿ ವೀರ ಕೇಸರಿ ಭಾರಿ ಮಲ್ಲೊಂಜಿ ಬಿರುದು ಕೊಡ್ತೀನಿ ಅಂಚಿತ್ತ ವಿಶೇಷ ವ್ಯಕ್ತಿ ಆರ್ ನಮ್ಮನ್ನು ಒಟ್ಟಿಗೆ ಎಲ್ಲರೂ ಮುಂದೆ ನಮ್ಮ ಪುಣ್ಯ ಗೊತ್ತಾಂಡ ಅಂಡಲಾರು ಬದುಕುದಿಲ್ಲ ಅವು ಪನ್ಪುಣಿ ಈ ದಾದ ಅಂಡಲ ಮೇರ್ ಬದುಕುದಿಲ್ಲ ಪಂಡ ಭಾರಿ ಪುಣ್ಯ ಅದೇ ಆಂಡಲ ಇರು ಸೈಜರತೆ ಅವೇ ಹೆಂಗಾಪಿನಿ ಅದೇ ಯಾನು ನಿನ್ನ ಬಾಯಿಡ್ದು ಕೇಂದ್ರ ಸೈಪು ನಡೆದು ಯಾನು ಆಣಿಯ ಸೈತು ಬೇಡ ಪಕ್ಕಂಚಿನ ಅತ್ತೆ ಅಂಕಲ್ ಯಾನ್ ಇರಡೊಂಜಿ ಕೇನ್ನಿ ಈರು ಮಿಲಿಟರಿ ಈತ ಸಮಯ ಇತ್ತರತಿ ಇರಗ ಮರಪೆರ ನಂಚಿನ ಘಟನೆದ ತೊಂಡಿ ಮರಪೆರ ಪಂಡ ಅಮ್ಮ ಈ ಜನ ಬದುಕುರುದ್ದೋರಿದೆ ಮಲ್ಲ ವಿಷಯ ಇರತ್ತ ಉಂತಲೇ ಇರೇ ಏ ಉಂತಾಮೆ ಈರ್ ಬಲ್ಲೆ ಅತ್ತಮೆ ಇದು ಅವು ಸಯ್ಯದ್ ಮೇನ ಡಿಬ್ಲಿಸ್ಗೆ ನೋಡ್ತಿ ದಾದ ಗೊತ್ತುಂಡ ಇಂಜಿನ ಘಟನೆ ಉಂಡು ದಾದ ಗೊತ್ತುಂಡ ಒಂಜಿ ದಿನ ಎಂಕುಲು ಗಡಿಟ್ಟು ಮಾತಾ ಸೈನಿಕರು ಸೇರಿದು ಟೆಂಟ್ ಪಾಡ್ದ ಆಟ ಗೊಬ್ಬರ ಗಡಿಟ್ಟು ನಿನ್ನ ಅಮ್ಮೆ ಆಟ ಗೊಬ್ಬರ ರಮೇಶ್ ಗಡಿಟ್ಟೇರು ಮಾರೆ ಆಟಕ್ಕೆ ಪೋನಿ ಮಂಡ ಸಮಾಜ ಟೆಂಟ್ ಸೈನಿಕರ ಮಾತುಲ್ಲೇರತ್ತ ಸೈನಿಕರ ಮಾತುಲ್ಲೇರ ಅಕ್ಲೆಗೋಸ್ಕರ ಒಂಜಿ ಡೇರೆ ಪಾಡುವೆರು ಡೇರೆ ಈತ ಮಲ್ಲ ಡೇರೆ ಮಾಡುವೆರು ಐತೊಲ ಈ ಸೈನಿಕರು ಕುಲ್ದಿಪ್ಪೇರು ಎದುರುಡು ಎದುರುಡು ಉಗ್ರೇರ್ ಬಾಂದಿಪ್ಪೇರು ಅಪನಾಗ ಮಕ್ಕಳು ಸೈನಿಕರು ದಾತ ಅನ್ಪೇರು ಅಕ್ಕಳ ಬಿಲ್ಲಿ ಪುಣ್ ಬಿಲ್ಲು ಅವೇನು ಮಾತು ಯಾಕ ಇಲ್ಲಿ ಬರ ಎಂಚಿ ಸಾವು ಮಾರೆ ಯಾನು ಬೇಲೆಗಿತ್ತಿನ ಗಡಿಟ್ಟು ಮಾರೆ ಅವು ಬಾವುನೊಟ್ಟಿಗೆ ಅತ್ತಿಯ ಎಂಚಿನ ಉಂಡು ಬಿಲ್ಲು ಅಂತು ಬೇಟಿ ಅತ್ತಾಯ ಬಾ ಬಿಡಿ ಇಡ್ತೀನ ಅವಾಗ ಅಂಚಿತ್ತ ಬಿಡಿ ಬಿಡಿ ಮಾತಿತ್ತಂಡು ಅಂಚ ಅಂಚ ದಾದ ದೂಪಿನಿ ಒಂಜಿನ ಎಂಗುಲು ಗಡಿಟ್ಟು ಟೆಂಟ್ ಮಾಡ್ದಿನ ಪೊರ್ತುಗು ದಾದ ಮಲ್ಪುನಿ 10 ಗಂಟೆ ತಿಂಡಿಗೆ ರೆಡಿ ಮಲ್ತೊಂದಿತ್ತೆ ನೇಚಿದಕ್ಲಿಗೆ ಎಂಜಿನ ನೇಜಿ ಮಾರೆ ಯಾನು ನಾನು ಗಡಿಟ್ಟು ಸಾಗೋಲಿ ಮಲ್ತು ಮಾರೆ ಭಾಷೆ ತಂತೀನಿ ಒಂಜಿ ಜನರಲ್ ನಾಲೆಜ್ ಗೊತ್ತಿದೆ ಸೈನಿಕರಿಗೆ ಯಾನು ತಿಂಡಿಗೆ ರೆಡಿ ಮಲ್ತೊಂದುಲ್ಲೆ ಅಂಚ ಬಣಲೆ ಕೊನೋದು ಯಾನು ದಿಕ್ಕೆಲ್ಗೆ ದೀತಿನೇ ತಟ್ಟು ಡೊಮ್ಮ ಬುಡಾನ ಬಣಲೆ ಬುಡ ಬಣಲಾತು ನಿನ್ನೆ ತಿಗಲೆ ಬುಡ ಮಾರಿ ಅಂಚತ್ತು ಎದುರು ಬಾಂಬ್ ಆಡ್ತೀನಿ ಎದುರು ಬಾಂಬ್ ಆಡ್ತೀನಿ ಬಾಂಬ್ ಬಾಂಬ್ ಆಡ್ ನೇರ್ ಗೊತ್ತಾಂಡ ಏರಿ ಏರ್ ಕಕ್ಕೆ ಯಾವ್ದು ಜಂಟಿ ಸಾವು ಡಿಬ್ಲಿಸ್ ಮಾರೆ ಕಕ್ಕೆ ಬದವದ ಕುಲ್ದಾದ ಕಲ್ಲು ಬುಡ ಅಪ್ಪುನ ಅವು ಶತ್ರುಲು ಮಾರೆ ಶತ್ರುಲು ಅವಳು ಪಕ್ಕ ಆ ದೇವ ಚೀನಾ ಚೀನಾಡ ಚೀನಾಡ ಪಕ್ಕ ಯಾ ನೀರು ಕಿನ್ನಿಗೊಲಿಡಿಲ್ಲ ಕಿನ್ನಿಗೋಲಿಡೆ ಫಾಸ್ಟ್ ಬಿಟ್ಟು ಮಲ್ಪ ಅಂಚ ಇಂಚ ತೂಪೆ ಶತ್ರು ನಕಲು ಬರೊಂದುಲ್ಲೇರು ಓ ರಾಮ ದೇವರೇ ಚೀನಾಡ್ಲೈತೆ ಸೆಟ್ರ್ ನಕಲು ಉಳ್ಳಲ್ಲ ಏನಾಡು ಶೆಟ್ರು ನಕಲು ಇದ್ದಾರೆ ಪೂಜಾರ ನಕಲು ಬಾಸೈತಮ್ಮ ಶತ್ರು ನಕಲು ಬರೊಂದುಲ್ಲ ಶತ್ರುಲು ಎದುರು ದೂಪೆ ಶತ್ರು ನಕಲು ಬರೊಂದುಲ್ಲೇರು ದಾದ ಮಲ್ಪುನಿ ಮೂಲು ಎಣ್ಣೆ ದೀತಿನ ಬೆಚ್ಚ ಒಂದುಂಡು ಯಾನು ಮೂಲು ನಾಡೊಂದುಲ್ಲೆ ಮೈದಾ ಇಟ್ಟು ಶತ್ರು ನಕಲು ಬಂದ ಮೈದಾ ಇಟ್ಟಿನ ತಿಗಾಲೆಗ ಮಾರ ಎಂಚಿ ಸಾವು ಮಾರೆ ಯಾನ್ ಅಂಚತ್ತು ನಾಡು ನ್ಯಾನು ಬೆಡಿ ನಾಡೊಂದುಲ್ಲೆ ದಾದಾ ದಾದಾ ಆರು ಮೋಸ್ಟ್ಲಿ ಪೊಡಿತ್ತ ಕಟ್ಟು ಓಡೆ ಪೊಡಿಯ ಬೆಡಿ ನಾಡು ಬಿಡಿ ಬಿಡಿ ನಾಡು ಬೆಡಿ ನಾಡೊಂದುಲ್ಲೆ ಬೆಡಿ ತಿಕ್ಕುಜಿ ತಿಕ್ಕುಜಿ ಶತ್ರುಲು ಬತ್ತದಾತಂಡು ರೈತಾಲ್ ಬೈದೇರು ಎಣ್ಣೆ ಕೊಜ್ಜೊಂದುಂಡು ದಾದ ಮಲ್ಪುನಿ ಬೆಡಿ ತಿಕ್ಕುಜಿ ದಾದ ಮಲ್ತಿನಿ ರಡ್ಡು ಗಂಟೆ ಬೆಚ್ಚ ಎಣ್ಣೆ ಮಲ್ತು ತೇತಿ ಉಂಟಾಲೆ ರಡ್ಡು ಜನಕ್ಕೆ ಭಾಷೆ ಅತಿ ಇರು ಬೆಚ್ಚ ಎಣ್ಣೆ ರಡ್ಡು ಗಂಟೆ ತೇತಾರ ಇರಗೆ ದಾಲ ಆಯ್ತಾ ಎಂಕ್ ದಾಲ ಆಯ್ತು ಹೌದಾನೆ ಯಾನು ದೇಶ ಪ್ರೇಮ ಉಡಿತ್ತೆ ಬೊಕ್ಕ ಬೊಕ್ಕ ರಡ್ಡು ತಿಂಗಳು ಐಸ್ ಉಡಿತ್ತೆ ಹೌದಾನೆ ಅವು ಎಂಜಿನ ಮೇ ಕೈ ಪೂರ ಬೇಯ್ತು ಹೋತುಂಡು ಮೇ ಸಾವು ಅಂಚ ಪೂರ ಒಂದು ಪೂರ ಇಂಜಿನ ಒಂದು ಪ್ಲಾಸ್ಟಿಕ್ ಸರ್ಜರಿ ಅತ್ತ ಓದೇ ಒಂದು ಪೂರ ಪ್ಲಾಸ್ಟಿಕ್ ಒಂದು ರೋಮಲ ಪ್ಲಾಸ್ಟಿಕ್ ಒಂದು ಮಾತ್ರ ಎಣ್ಣನೆ ಅತಿ ಅಂಕಲ್ ಇರ್ ಈತು ಪೂರ ಬಂಗ ಮರ್ಪುನ ಇರೇ ಸುಲಭದ ಐಡಿಯಾ ತಿನ್ನತಿ ಇರೆಂತು ತಿಂಡಿ ಮಲ್ಬೋರ್ ತಿಂಡಿ ಮಲ್ಪನಗ ಗೋಲಿ ಬಜ್ಜೆ ಮಲ್ತಿದಿ ಐಕೊಂತ ಪಾಯ್ಸನ್ ಪಾಡ್ದಿ ಉಗ್ರೆ ಬರ್ಪುನ ಸಾಧಿ ಸ್ವಲ್ಪ ತಿಂಡು ಉಗ್ರೆ ತಿಂದು ಸೈಪ್ ಜನ ಉಗ್ರೆ ತಿಂದದ್ದು ಸೈಪ್ ಜನ ಅಂಚ ಉಗ್ರೆ ತಿಂದದ್ದು ಸೈಯರೆ ಎದುರು ಬರ್ಪಿಣಿ ಉಗ್ರೆ ನಿನ್ನಮ್ಮೆ ಬೊಗ್ರೆತ್ತಿ ಪರಮಾತ್ಮ. ಒಟ್ರಾಸ್ಯ ಮಾರಿ. ಒಟ್ರಾಸ್ಯ. ಆ, ಕೇನು. ಒಟ್ರಾಸ್ಯ ಅಂದ? ಈತ ಮಾತಾಡ್ಪುನ. ಒಂಜಿ. ಅತಿ ಮೇರೆ ಈತ ಪೂರ ಪಾತಿರ್ವರ. ಅಂದ್. ಮೇರೆ ಮಿಲಿಟರಿ ದಾದಾ ಅಲ್ಪುನಿ. ದಾದಾ. ದಾದಾ. ಓ ದೇವ, ದಾದ ಮಲ್ಪುನಿ. ಬಾರಿ ನಮ್ಮ ಇಂಕ್ಲ ಹೆಮ್ಮೆ ಪಡೆಯುಡು ದಾದಾ. ದಾದಾ. ಆತ್ ಮಲ್ಲ ಯೋಧರೆಗ್, ಆತ್ ಮಲ್ಲ ಮಲ್ಲ ವ್ಯಕ್ತಿ ಗೌರವ ಪಡೆಪುನ ಯೋಧರೆಗ್ ಅಡಿಗೆ ಮಲ್ಪುನ ದನಿ ಮೇಲೆ. ಮೇರೆ ಅಡಿಗೆ ಮಲ್ಪುನಾರ? ಅಲ್ಲ, ಚಲ್ ಮಲ್ಪುನಿ. ನಮೆ ದಾದಮೆ ಚಲ್ಲು ಮಲ್ಪುನಿ. ದಾದಾ. ಮಿಲಿಟರಿ ಅಡಿಗೆ ಮಲ್ತೊಂದು ಚಲ್ಲು ಮಲ್ತೊಂದುಲ್ಲ. ನಮೆ ಒಂಜಿ ಕೆಬಿ ಕೊರ್ದು ಕೇನ್ಮೆ. ಏ ನೋಡು. ಗಡಿಟ್ ಕಾಪುನ ಯೋಧಗೆ ಏತ್ ತರಬೇತಿ ಕೊರ್ಪೆರ, ಕೊರ್ಪೆರ? ಏತ್ ಜವಾಬ್ದಾರಿ, ಆತೆ ತರಬೇತಿ ಆತೆ ಜವಾಬ್ದಾರಿ ಆ ಅಡಿಗೆ ಮಲ್ಪುನಾಗ್ಲ ಉಂಡು ಮೇ. ಒಕ. ಅವು ನೆನಪಿಪ್ಪಡು. ನೆನಪಿಪ್ಪೊಡು. ನಮೆ, ಒಂಜಿ ವೇಳೆ ಅಗತ್ಯ ಬೂರ್ನಾಂಡ ಆ ಅಡಿಗೆ ದೇಲ ಬೆಡಿ ಬತ್ತೆರ ತಯಾರಾಪಿ. ತಯಾರಾಪಿ. ದಯಪನ್. ದಯ. ದೇಶ ಪ್ರೇಮ ಅವು ಬೋಡು ಮೇ. ಒಕ. ನಮೆ ಶತ್ರು ಬನ್ನಗ ಆ ಅಂಬೆ ಅಡಿಗೆ ದಯ ಬಂದು ಬುಡ್ದು ಹೋಗುಜಿ. ಹೋಗುಜೆರು. ಆಯನ್ನ ಕೆರ್ಪೆಂಬೆ. ಖಾಲಿ ನಮ್ಮ ದೇಶದ ಸೈನಿಕರೇನು ಮಾತ್ರ ನಮ್ಮ ಯೋಧರನ್ನ ಅಲಚನೆ ಮಲ್ಪುನತ್ತು. ಪ್ರತಿ ಒಂಜಿ ಇಲ್ಲಲ್ಲ ಯಾನೊರಿ ಯೋಧೆ ಪನ್ಪಿನ ನಮ್ಮ ಮಂಡೆಡ್ದಿವು ನೋಡಿ. ಮಂಡೆ ದೇವಡು ಗೊತ್ತಾಣತ್ತ. ಐಕ್ಯ ಪನ್ಪುನಿ ನಮ್ಮ ನಮ್ಮ ದೇಶದ ಯೋಧರಿಗೆ ನಮ್ಮ ಏಪಲ ಗೌರವ ಕೊರಡು. ಐಕ್ಯ ಪನ್ಪುನಿ. ಐಕ್ಕೋಸ್ಕರ ನಾವು ಊರೆಲ್ಲ ಒಟ್ಟಾಲ್ ಸೇರುಡು, ಒಂಜಿ ಒಗ್ಗಟ್ಟದ ಒಂಜಿ ಧ್ವನಿ ಬರಡು. ಓ ಓ ಬೋಲೋ ಭಾರತ್ ಮಾತಾ ಕಿ ಜೈ. ಸಿಪಿಎಲ್.